ನಮಸ್ಕಾರ ನಮ್ಮ ತುಳುವರಿಗೆ ಯಾನಿಕ್ ನಾ ತುಳು ಟ್ಯಾಕ್ ಪಾತ್ರಂದ್ರೆ ಅವಳ ಒಂಜಿ ಫಸ್ಟ್ ಟಾಪಿಕ್ದ ಬಗ್ಗೆ ಒಂಜಿ ಪಾತಿರೆ ಬೈದೆ ಅವಳು ಟಾಪ್ 3 10,000 ಕಮ್ಮಿ ಇದ್ದ ಮೊಬೈಲ್ ಆಡೋದು ಬೈದೆ ಅವಳ ಬೆಸ್ಟ್ ಬ್ಯಾಟ್ರಿದ ಪರ್ಫಾರ್ಮೆನ್ಸ್ ಅವಳು ಪ್ರೊಸೆಸರ್ದ ಬಗ್ಗೆ ಅವಳು ಐತ ಬಗ್ಗೆ ಎಲ್ಲ ಪೂರ ಪಂಪ ಬೊಕ್ಕ ಹೂವು ಎಡ್ಡೆ ಮೊಬೈಲ್ ಐಟು ಹೂವು ಟಾಪ್ 1 ಟಾಪ್ 3 ಅಂಚನ್ ಡಿವೈಡ್ ಮಾಡ್ತಿದ್ದೆ ಐಟು ಮೂಜಿ ಟಾಪು ಮೊಬೈಲ್ ಪತ್ತೊಂದಿದ್ದೆ ಐತ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ದ ಮಿತ್ ಐನ ಡಿವೈಡ್ ಮಾಡ್ತದೆ ಐಟು ಓ ಟಾಪ್ 1 ಅಂತ ಪಂಡದು ಐತ ಬಗ್ಗೆ ಎಲ್ಲ ಪನೀರ ಬೈದೆ ಬೊಕ್ಕ ರಸ ಪಂಡ ಐತ ಪ್ರೊಸೆಸರ್ ಅವಡು ಬ್ಯಾಟ್ರಿ ಅವಡು ಐನ್ ಪೂರ ತೂದು ಯಾನು ಐಕ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಪಂಡದು ಐತ ಬಗ್ಗೆ ಫುಲ್ ಎಕ್ಸ್ಪ್ಲೇನ್ ಮಾಡಿ ಪೆರಡೆ ಐತೆ ಐದು ಏರ್ ಪೂರ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಸಬ್ಸ್ಕ್ರೈಬ್ ಅನ್ಪ್ಲೇ ಬೊಕ್ಕ ಸೈಡ್ ಇಡ್ತಾ ಹೋಜಿನ ಬೆಲ್ ಐಕನ್ ಪಂಡ ಹೊಸ ಹೊಸ ವಿಡಿಯೋದ ನೋಟಿಫಿಕೇಶನ್ ತಿಕ್ಕೊಂಡು ಟಾಪ್ 3 ಓಪುರ ಮೊಬೈಲ್ ಅರ್ಪುಂಡು ಐನು ಪನ್ಪೆತ್ತೆ ಟಾಪ್ 3 ಈಕಲು ತೂ ಒಂದು ಪರ್ ರೆಡ್ಮಿ 10 ಮೊಬೈಲ್ ಐಟ್ 2 ಮೊಬೈಲ್ ಬರ್ಪುಂಡು ಒಂಜಿ 6GB ರ್ಯಾಮ್ದ ಮೊಬೈಲ್ ಒಂಜಿ 4GB ರ್ಯಾಮ್ದ ಮೊಬೈಲ್ 6GB ರ್ಯಾಮ್ದ ಮೊಬೈಲ್ಗೆ 13,000 ಆಪುಂಡು ಬೊಕ್ಕ 4GB ರ್ಯಾಮ್ದ ಮೊಬೈಲ್ಗೆ 10,000 ಆಪುಂಡು ನಮ್ಮ ಇತ್ತದು ಕೂಡ ಇನಿ 10,000 ಮೊಬೈಲ್ 10,000 ಮೊಬೈಲ್ದ ಬಗ್ಗೆ ಪನ್ನೋಡ ಐದು 4GB ರ್ಯಾಮ್ ತಿಕ್ಕುಡು ಬೊಕ್ಕ ಸ್ಟೋರೇಜ್ 64GB ಸ್ಟೋರೇಜ್ ಅವಳ ಮಲ್ಲೊಂದು ಪನೋಲಿ ಐಟು ಒಂದು ಮೊಬೈಲ್ದ ಡಿಸೈನ್ ಪೂರ ತೂನಕ ಭಯಂಕರ ಸೋಕುಡು ಡಿಸೈನ್ ಪಂಡ ಐಫೋನ್ಲಕ ಒಂಚೂರು ಟಕ್ಕರ ದಿಯರ ಬೈದೇರಿ ಅಂಡ ಐಫೋನ್ ಲಕ್ಕನೆ ಉಂಡು ದಯಮಂಡ ಕ್ಯಾಮರಾದ ಸೈಜ್ ಪೂರ ತುನ್ನ ಇಕ್ಲೆ ಗೊತ್ತಾವ ಐಫೋನ್ ಲಕ್ಕನೆ ಬೈದಿನಿ ಬೊಕ್ಕ ಸ್ಲಿಮ್ ಆದ ವೇಟು ಪೂರ ಲೆಸ್ ಒಂಚೂರು ಕಮ್ಮಿ ವೇಟ್ ಉಂಡು ಬೊಕ್ಕ ನೇತ ಪ್ರೊಸೆಸರ್ ಬ್ಯಾಟ್ರಿ ಐತ ಬಗ್ಗೆಲ್ಲ ಏನು ಪನೀರ ರೆಡಿ ಆತೆ ಮೂಲು ಪ್ರೊಸೆಸರ್ ಬಗ್ಗೆ ಪನೋಡಂಡ ಎಡ್ಡೆ ಪ್ರೊಸೆಸರ್ ಈತ್ ರೇಟಿಗೆ ಎಡ್ಡೆ ಪ್ರೊಸೆಸರ್ಂದೇ ಪನೋಲಿ ಬ್ಯಾಕ್ ಕ್ಯಾಮರಾದ ಬಗ್ಗೆ ಪಂಡ ಮೂಜಿ ಕ್ಯಾಮರಾ ಕೊಡ್ತೀರಿ ಮೂಜಿ ಕ್ಯಾಮರಾಡ್ಲ ಎಡ್ಡೆ ಕ್ಲಾರಿಟಿ ಬರ್ಪ ಅಂಡ ಯೂಸ್ ಆಪನಿಗೆ ಖಾಲಿ ರಡ್ಡೆ ಕ್ಯಾಮರಾ ಅಂಡ ಬ್ಯಾಕ್ ಕ್ಯಾಮರಾಡ ಫಸ್ಟ್ದ IOMP ಮೆಗಾಪಿಕ್ಸಲ್ ಕೊಡ್ತೀರಿ ಬೊಕ್ಕ ಸೆಕೆಂಡ್ದ 2 ಮೆಗಾಪಿಕ್ಸಲ್ ಕೊಡ್ತೀರಿ ಬೊಕ್ಕ ಫ್ರಂಟ್ ಕ್ಯಾಮರಾದ ಬಗ್ಗೆ ಪನ್ನೋಡಂಡ 9 MP ಕೊಡ್ತೀರಿ ಬ್ಯಾಕ್ ಕ್ಯಾಮರಾಡ ಎಡ್ಡೆ ಫೋಟೋನೇ ದೆಪ್ಪುಡ್ದೆ ಆಮೇಲೆ ಕ್ಲಾರಿಟಿದ ಫೋಟೋನೇ ಬರ್ಪುಂಡು ದಯಪಂಡ IOMP ಪಂಡ ಮಲ್ಲ ಕ್ಯಾಮರಾಂದೇ ಪನೋಲಿ ಅವಳ ರೆಡ್ಮಿ ದಕ್ಲ ಪಂಡ ಎಡ್ಡೆ ಕ್ಯಾಮರಾ ಒಪ್ಪುಂಡೆ ಇಕ್ಲು ಐಸ್ಟ್ ತೂದು ಬೊಕ್ಕ ಬ್ಯಾಟ್ರಿದ ಬಗ್ಗೆ ಏನಾಡ 6000 mAh ಬ್ಯಾಟ್ರಿ 6000 mAh ಬ್ಯಾಟ್ರಿ ಇಕ್ಲಿಗೆ 2 ದಿನ ಮುಟ್ಟ ಬರುವ ಅಂಚಿನ mAh ಬ್ಯಾಟ್ರಿನ ಪನೋಲಿ ಐಸ್ಟ್ ಆತ 6,000 ಮುಟ್ಟ ಕೊರ್ಪುಜೇರಿ ಎಲ್ಲ ಅವಳ ಈ ಮೊಬೈಲ್ ಕೊಡ್ತೀರಿ ಇಕ್ಲಿಗೆ ನಾರ್ಮಲ್ ಯೂಸೇಜ್ ಮಾಡ್ಪುನಕ್ಲೆ ಬಾರಿ ಎಡ್ಡೆ ಬೊಕ್ಕ ನೇತ ಬಗ್ಗೆ ನೆಟ್ವರ್ಕ್ ಅಂಡ 4GB ಮೊಬೈಲ್ ಬೊಕ್ಕ ನೇತ ಫುಲ್ಲು ಬಗ್ಗೆ ಪನೋಡಂಡ ಈ ಫಾಸ್ಟ್ ಚಾರ್ಜಿಂಗ್ ಪೂರ ಉಂಡು ದಯಪಂಡ 18 ವೋಲ್ಟ್ದ ಫಾಸ್ಟ್ ಚಾರ್ಜಿಂಗ್ ಇಕ್ಲಿ ಒಂಜಿ ದೀದು ಒಡ್ಯಾರ ರಪ್ಪ ಚಾರ್ಜ್ ಆಪುಂಡು ಅವಳ ಸ್ಪೀಡ್ ఒక ರೆಕಾರ್ಡಿಂಗ್ಲ ಒಂಜಿ ಕ್ಲಾರಿಟಿ ಬೊಕ ಡಿಸ್ಪ್ಲೇದ ಬಗ್ಗೆ ಪಂಡ ಡಿಸ್ಪ್ಲೇಡ್ಲ HD ಡಿಸ್ಪ್ಲೇ ಬರ್ಪುಂಡು ನೆಟ್ ಟಾಪ್ ಮೊಬೈಲ್ ಓ ಬರ್ಪುಂಡು ಪಂಡ Realme C31 ಬಾರಿ ಎಡ್ಡೆ ಮೊಬೈಲ್ ತೂನ ಡಿಸೈನ್ ತೂನಾನೆ ಕೊತ್ತಾಪುಂಡು ಇಕ್ಲೆ ಬಾರಿ ಸ್ಲಿಮ್ ರಿಯಲ್ಮಿ ದಕ್ಲ ಮೊಬೈಲ್ ಬರ್ಪುನೆ ಒಂಜಿ ಲೈಟ್ ವೆಯ್ಟ್ ಅಂದೆ ಪನೋಲಿ ದಾಲ ಇಜ್ಜಲ್ನಕ ಗೊತ್ತಾಪುಂಡು ರೆಡ್ಮಿ ದಕ್ಲೆ ಕಂಪೇರ್ ಮಂತುದ ರೆಡ್ಮಿಲ ಬೊಕ ರಿಯಲ್ಮಿ ಕಂಪೇರ್ ಮಂತುಂಡ ಇಕ್ಲೆ ಲೈಟ್ ವೆಯ್ಟ್ ಓ ಬರ್ಪುಂಡು ಪಂಡ ರಿಯಲ್ಮಿ ದಕ್ಲ ಅವು ಇಕ್ಲೆ ಬೋಡ್ತಂಡ ಬೇತಗ್ಲ ಮೊಬೈಲ್ ಟ್ರೈ ಮಂತುದುಲೆ ಇಂಚಾಲ ಅಂತುಲೆ ಬೊಕ್ಕ ಇನ್ನೇತ ಸ್ಟೋರೇಜ್ದ ಬಗ್ಗೆ ಪನೋಡ 64GB ಸ್ಟೋರೇಜ್ ಬರ್ಪುಂಡು ಬೊಕ್ಕ 4GB ರ್ಯಾಮ್ ಬರ್ಪುಂಡು ರ್ಯಾಮ್ಲ ಎಡ್ಡುಂಡು ಬೊಕ್ಕ ನೇತ ಫುಲ್ ಸ್ಪೆಸಿಫಿಕೇಶನ್ ಪನೋಡಂಡ ರ್ಯಾಮು ಪೂರ ಗೊತ್ತಿದೆ ಪ್ರೊಸೆಸರ್ ಮಾತ್ರ ಒಲ್ಪದ ಪ್ರೊಸೆಸರ್ ಕೊಣ ಇದ್ರಿಂದ ಇಂಕೆ ಗೊತ್ತಿದ್ದಿ ಮಾರ ಇನಿಸು ಹೋಗಿ ಹೊಸತು ಪ್ರೊಸೆಸರ್ ಅದು ಪೂಡ 1.80 ಶೇರ್ಸ್ ಮಾತ್ರ ಪ್ರೊಸೆಸರ್ ಹೊಸತು ಅದು ಪೂಡು ಆಂದಲ್ಲ ಇಂಚಿನ ಪ್ರೊಸೆಸರ್ ಕೇಂದಿಜ್ಜಿ ಇತ್ತೆ ಎಡ್ಡೆ ಪ್ರೊಸೆಸರ್ ಸ್ನ್ಯಾಪ್ಡ್ರಾಗನ್ ನಾವು ಪೂರ ಪನ್ಪೇರೆ ಅಂದರೆ ಈ ಪ್ರೊಸೆಸರ್ ಓಲ ಕೇಂದಿಜ್ಜಿ ಹೊಸತು ಪ್ರೊಸೆಸರ್ ಅಂದೇ ಪನೋಲಿ ಬೊಕ್ಕ ಫ್ರಂಟ್ ಕ್ಯಾಮರಾ ಮಾತ್ರ ಎಡ್ಡೆ ಕೊಡ್ತೀರ ಅವಳ 9 MP ಕೊಡ್ತೀರಿ ಬೊಕ್ಕ ಬ್ಯಾಕ್ ಕ್ಯಾಮರಾ ಮಾತ್ರ ಕಮ್ಮಿ ಅಂಡಿ 13 ಮೆಗಾಪಿಕ್ಸಲ್ ಕೊಡ್ತೀರಿ ಬೊಕ್ಕ ಮುಂದೆ ಮೂಜಿ ಕ್ಯಾಮರಾ ಬರ್ಪುಡು ಮೂಜಿ ಕ್ಯಾಮರಾ ಫಸ್ಟ್ ಕ್ಯಾಮರಾ 13 ಮೆಗಾಪಿಕ್ಸಲ್ ಸೆಕೆಂಡ್ ಕ್ಯಾಮರಾ 2 ಮೆಗಾಪಿಕ್ಸಲ್ ಬೊಕ್ಕ ತಾರ್ದ 0.30 ಮೆಗಾಪಿಕ್ಸಲ್ ಬರ್ಪುಂಡು ಬೊಕ್ಕ ಇಂದು 4GB ಮೊಬೈಲ್ ನೆಟ್ 2 ಸಿಮ್ ಯೂಸ್ ಮಾಡ್ಕೊಳ್ಳಿ ಅವಿಗೆ ಗೊತ್ತಿತ್ತನೆ ಬ್ಯಾಟ್ರಿ ಮಾತ್ರ 5,000 ಬ್ಯಾಟ್ರಿ ಕೊಡ್ತೀರಿ ಬೊಕ್ಕ 1 ವರ್ಷದ ವ್ಯಾರಂಟಿಲ್ಲ ಉಂಡು ಇದು ತೂನಂಗೆ ಡಿಸೈನ್ ಮಾತ್ರ ಸೂಪರ್ ಮಂತಂದರೆ ಕ್ಯಾಮರಾದ ಸೆಲ್ಫ್ ಇಲ್ಲ ಬಾರ್ಸೋಕೆ ಬರ್ಪುಂಡು ದಯಮಾಡಿ ರಿಯಲ್ಮಿ ಪಂಡ ಒಂಜಿ ಕ್ಯಾಮರಾಕ್ಕೆ ಪಂತನ ಮೊಬೈಲಿಂದ ಪಂಡೋಲಿ ಬೊಕ್ಕ ಅವೇ ಟಾಪ್ 1 ಮೊಬೈಲ್ ಓ ಪಂಡ ಇಕ್ಲೆ ತೂ ಒಂದು ಪರ್ ಟಾಪ್ 1 ಮೋಟೋ ಒಂದು ಪಂಡೋಳಿ ಅವಳ ಮೋಟೋ G31 ಎಂದು ಬಾರಿ ಸೋಕುದ ಮೊಬೈಲ್ ದಯಪಂಡ ನೇತ ಡಿಸ್ಪ್ಲೇನೇ ತೂಯರು ಬಾರಿ ಸೋಕು ಆತನೆ ಮೊಕ್ಕ ಡಿಸೈನ್ ಇಡು ಪಂಡ ಒಂಜಿ ಲೆವೆಲ್ ಬ್ಯಾತನೆ ಅಂತ ಪನೋಲಿ ದಯಪಂಡ ಅಂಚಿನ ಮೊಬೈಲ್ ಅಂಚಿನ ಡಿಸೈನ್ ಇಂದು ಪನೋಲಿ ಇತ ನೇತ ಬಗ್ಗೆ ಪನೋಡಂಡ ಫಸ್ಟಿಗೆ ಸ್ಟೋರೇಜ್ ಇದ್ದ ಬಗ್ಗೆ ತೂಗೋಡಂಡ 64 ಸ್ಟೋರೇಜ್ ಉಪ್ಪುಣ ಬೊಕ್ಕ ರ್ಯಾಮ್ 4GB ಉಪ್ಪುಣನೆ ಅವು ಪೂರ ಗೊತ್ತಿತ್ತನೇ ವಿಷಯ ನೆಕ್ಸ್ಟ್ ಪ್ರೊಸೆಸರ್ ಮೀಡಿಯಾಟೆಕ್ ಪಂಡ ಇಷ್ಟೇನೆ ಗೊತ್ತು ಪ್ರೊಸೆಸರ್ ಆ ಬೆಸ್ಟ್ ಪ್ರೊಸೆಸರ್ ಅಂದೆ ಪನೋಲಿ ದಯಪಂಡ ಮೀಡಿಯಾಟೆಕ್ದ ಪ್ರೊಸೆಸರ್ ಕೊಡ್ತಾರೆ ಬಂಡ ನೆಕ್ಸ್ಟ್ ರಿಯಲ್ ಬ್ಯಾಕ್ ಕ್ಯಾಮರಾದ ಬಗ್ಗೆ ಪನೋಡ ಫಸ್ಟ್ 50 ಮೆಗಾಪಿಕ್ಸಲ್ ಕೊಡ್ತೀರಿ ಪಿರಂಜಿ ಕ್ಯಾಮರಾ 8 ಮೆಗಾಪಿಕ್ಸಲ್ ಕೊಡ್ತೀರಿ ಆಯ್ತು ಪಿರಂಜಿ ಕ್ಯಾಮರಾ 2 ಮೆಗಾಪಿಕ್ಸಲ್ ಕೊಡ್ತೀರ ಅವು ಎಡ್ಡೆ ಸೆಲ್ಫಿ ಪೂರ ಫೋಟೋ ದೆಪ್ಪೋಲಿ ಬೋಡ್ತನಿಗೆ ಡಿಸ್ಪ್ಲೇ ಎಲ್ಲ ತೂವಲಿ ಅದು ಬಾರ್ಸೋಕೋದು ಸೆಲ್ಫಿ ಬೊಕ್ಕ ಫೋಟೋ ಪೂರ ನೆಟ್ ತೋಜೊಂದು ಬೊಕ್ಕ ಫ್ರಂಟ್ ಕ್ಯಾಮರಾ
ಬಂಡ ಐಸ್ಟ್ ಲೇಡೀಸ್ನಾಗ ಯೂಸ್ ಅನ್ಪುನೇನೆ ಕ್ಯಾಮರಾ ಪನೋಲಿ ಅವಳ 13 ಮೆಗಾಪಿಕ್ಸೆಲ್ ಕೊಡ್ತೀರ ಅವು ಬೆಸ್ಟಿಂದೇ ಪನೋಲಿ. ನೆಕ್ಸ್ಟ್ ಡಿಸ್ಪ್ಲೇಡ್ ಪನೋಡ ಫುಲ್ HD ಡಿಸ್ಪ್ಲೇಡ್ ಇಷ್ಟನೇ HD ಮಾತ್ರ ಕೊಡ್ಪುನೆ ಅಂಡ 10,000 ಬೆಸ್ಟಿಂದ ಪನೋಲಿದ್ದೆ ಮೇಡ ಫುಲ್ HD ಕೊಡ್ತೀನಿ. ಬೊಕ್ಕ 5,000 ಮೆಗಾಪಿಕ್ಸೆಲ್ ಉಂಡು ಗಾಯ್ಸಿ ನೆಟ್ ಬರ್ತಾನೆ ಇಕ್ಕಲು ಗೇಮ್ಲ ಗೊಬ್ಬೊಲಿ ತಾಲ ಹ್ಯಾಂಗ್ ಆಪುಜಿ. ಬೊಕ್ಕ ಮಿಡ್ ರೇಂಜ್ ಅಂಚಿನ ಗೇಮ್ ಪೂರ ಗೊಬ್ಬೊಲಿ ತಾಲ ತೊಂದರೆ. ಬೊಕ್ಕ ಕ್ಯಾಮರಾ ಬಾಡ್ಸೋಕೆ ಸೆಲ್ಫಿ ಪೂರ ದೆಪ್ಪೊಲಿ ದೆಪಂಡ ಬ್ಯಾಕ್ ಕ್ಯಾಮರಾ ಎಲ್ಲ ಎಡ್ಡುಂಡು ಫ್ರಂಟ್ ಕ್ಯಾಮರಾ ಎಲ್ಲ ಎಡ್ಡುಂಡು. ಬೊಕ್ಕ ಎಡ್ಡೆ ಬ್ಲರ್ ಎಲ್ಲ ಆಪುಂಡು ದೆಪಂಡ ಮುಲ್ಪಲ ಒಂಜಿ ಫೋಟೋ ಕೆಲವು ತೂವೊಂದು ಉಪ್ಪೊಲಿಗಿಲು ಬಾಡ್ಸೋಕೆ ಬೈದನು. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ ಪ್ಲಸ್ ಶೇರ್ ಮಾಡಿ.